ಹಲೋ ಗೈಸ್ ನಮಸ್ಕಾರ ಮಾತಿರಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್ ಎಂಚೊಲ್ಲರ್ ಗೈಸ್ ಮಾತಿರ್ಲ ಸೌಖ್ಯೊಲ್ಲರತೆ ಸೊ ಗೈಸ್ ಯಾನ್ಲ ಸೌಖ್ಯೊಲ್ಲೆ ಇನಿತ ನಮ್ಮನ ವ್ಲಾಗ್ ದಾದ ಪಂದು ತಮ್ನೇಲ್ ತೂದು ಆಲ್ರೆಡಿ ನಿಕ್ಲೆ ಗೊತ್ತಾದುಪ್ಪು ಬೊಕೊಂಜಿ ಕೆಲವೊಂಜಿ ಜನಕ್ಕೆ ಕನ್ಫ್ಯೂಷನ್ ಆದುಪ್ಪು ದಯಗ ಪದೀಕ್ಷಾ ಇಂಚ ತಮ್ನೇಲ್ ಪಾಡ್ದಿರಂದು ಅದೇ ಸೊ ಸ್ಟಾರ್ಟ್ ಮಲ್ಪುಗ ವ್ಲಾಗ್ ನಮೈತೆ ದಾದೆ ಪಂಡ ಎಂಕ್ ಒಂಜಿ ರೀಸೆಂಟ್ ಆತ್ ಇನಿ ಬತ್ತಿನ ಕಮೆಂಟ್ ಒಂಜಿ 10 ಗಂಟೆರ್ದು ದುಂಬುದ ಕಮೆಂಟ್ ಅವು ಒಂಜಿ ಪೊಂಜೋನ ಸುರೇಖ ಪನ್ಪುನ ಒಂಜಿ ಪೊಂಜೋನ ಕಮೆಂಟ್ ತೂದುಂಡತೆ ಇಂಕ್ ಭಯಂಕರ ಬೇಜಾರಾಂಡ್ ಗೈಸ್ ಮಸ್ತ್ ಪಂಡ ಮಸ್ತ್ ಬೇಜಾರಾಂಡ್ ಸೊ ಅರೆಗ್ ರಿಪ್ಲೈ ಮಲ್ಪುಗ ಪಂದಿನಿ ಅನ್ ವ್ಲಾಗ್ ಶುರು ಮಲ್ದಿನಿ ಸೊ ವಿಷಯದಾದ ಪಂಡ ಯಾನೊಂಜಿ ಯೂಟ್ಯೂಬರ್ ಆದುಂಡತೆ ಯಾನೊಂಜಿ ಪಾಸಿಟಿವ್ ಕಮೆಂಟ್ ನೆಗೆಟಿವ್ ಕಮೆಂಟ್ ರಡ್ಡೆಲ್ಲ ಒಂಜೇಲ ಕದೆತ ನೋಡು ಇಂಕ ಖಾಲಿ ಪಾಸಿಟಿವ್ ಕಮೆಂಟ್ ಪೋಡ್ ಪಂಡ ಅವು ಸರಿ ಹತ್ತಂದಲ ಹಿಂಗೆ ಗೊತ್ತುಂಡು ಈ ಮೆಟ್ ನೆಗೆಟಿವ್ ಕಮೆಂಟ್ಲ ಯಾನ್ ಒಂಜೇಲ ಕದೆತ ನೋಡು ಅವೆಲ್ಲ ದೆತ ನೋಡಿ ಅಂದೆ ಪಂಡ ಜನಕ್ಲೆಟ್ ಟೈಪ್ ಉಪ್ಪು ಗೊತ್ತಂಡೆ ಇತ್ತೆ ಇವನ್ ಯಾನ್ಲ ಪನ್ಪುನು ಎಂಕ್ ಒಂದುವೇ ಇಷ್ಟ ಆಪುನು ಇಷ್ಟೇಜಿ ಎಂಕ್ ಬೊಕೊರಿಯಾಗ ಇಷ್ಟ ಆಯ್ನ ಎಂಕ್ ಇಷ್ಟ ಯಾರ ಒಂದು ಗೊತ್ತಾಂಡೆ ಸೊ ಅಂಚದು ಜನಕ್ಲೆಟ್ ಟೈಪ್ ಉಪ್ಪು ಗೊತ್ತಾಂಡೆ ಕೆಲವರಿಗೆ ಯಾನ್ ಪಾತೇರ್ನ ಇಷ್ಟ ಆವು ಕೆಲವರಿಗೆ ಏನ್ ಪಾತೇರ್ನ ಇಷ್ಟ ಆಪ್ಜಿ ಸೊ ಇತ್ತ ವಿಷಯದಾದ ಪಂಡ ಯಾನೊಂಜಿ ರೀಸೆಂಟ್ ವ್ಲಾಗ್ ಪಾಡ್ದಿತ್ತೇವೆ ಒಂಜಿ ರೆಸಿಪಿದ ಒಂಜಿ ವ್ಲಾಗ್ ಪಾಡ್ದಿತ್ತೆ ಐಕ್ ಸುಮಾರು ಜನ ಕಮೆಂಟ್ಸ್ ಪಾಡ್ದಿತ್ತೇರು ದಾದೆ ಪಂಡ ಈರ್ನ ತೆಲಿಪುನ ಒಂಚೂರು ಜಾಸ್ತಿ ಆಪುಂಡು ಈರ್ ಪಾತೇರ್ನ ಒಂಚೂರು ಜಾಸ್ತಿ ಆಪುಂಡು ಓವರ್ ತೆಲಿಪುವರ್ ಎಡ್ಡೆ ಆಪುಜಿ ಅವು ಪೂರ ಕಮೆಂಟ್ಸ್ ಪಾಡ್ದೆ ಓಕೆ ಅವು ಕಮೆಂಟ್ಸ್ ಪೂರ ಇಂಕ್ ದಾಲ ಬೇಜಾರಿಜಿದೆ ಆ್ಯಪಂಡ್ ಅಕುಲೆನ ವೆಲ್ ವಿಶರ್ ನಕುಲು ಅಂಚನೆ ಎಡ್ಡೆ ಸಬ್ಸ್ಕ್ರೈಬರ್ ನಕುಲು ಅಕುಲೆನ ಮಿತ್ತು ಮೋಕೆದಿದ್ದುಂಡತ್ತೆ ಅವು ನೆಕ್ಸ್ಟ್ ಗ್ಯಾನ್ ಕರೆಕ್ಷನ್ ಮಲ್ತೋನಾಡ್ ಪಂದ್ ಇಂಕ್ ಅವು ಕಮೆಂಟ್ ಪಾಡ್ದುಪ್ಪೆ ಸೊ ಅವೇನು ಯಾನು ಪಾಸಿಟಿವ್ ಆದಿದ್ದೆ ತನ್ವೆ ಅವೇನು ಉಲ್ಪಲ್ಲ ನೆಗೆಟಿವ್ ಕಮೆಂಟ್ ಅಂತ ಪನ್ಪುಜಿ ದಯಪಂಡ ಅಲ್ಪ ಎನ್ನ ಮಿಸ್ಟೇಕ್ ಅವು ಗೊತ್ತಾಂಡೆ ಯಾನ್ ಸುಮಾರು ಸರ್ತಿ ತೆಲ್ತೆಗೆ ದಯಪಂಡ ಎನ್ನ ನೆಕ್ ಬೈಜವು ಯಾನ್ ಆಲ್ಮೋಸ್ಟ್ ವ್ಲಾಗ್ ಎಡಿಟ್ ಮನ್ಪನಾಗ ಉಲ್ಪಾಂಡಲ ಜಾಸ್ತಿ ಪುರ ಆದಿತ್ತು ನಾನು ಕಟ್ ಮನ್ಪೆ ಗೊತ್ತಾಂಡೆ ಬಿಕಾಸ್ ಏನು ವ್ಲಾಗ್ ಮನ್ಪನಾಗ ಆಲ್ಮೋಸ್ಟ್ ಮಸ್ತ್ ತೆಲಿಪೆ ಕೆಲವರಿಂಗ್ ಪಂಡೆರವು ಡ್ರಾಮಾ ಅಂಚೆ ಇಂಚ ಪುರ ಪಂಡೆರು ಓಕೆ ಮಲ್ಲೆಜ್ಜ ಉಪ್ರ ಇಂಕ ದಾಲ ಬೇಜಾರೇ ಇಜ್ಜಿ ಆದುಪ್ಪು ಕೆಲವರಿಗೆ ಅವು ತೂನಗ ಡ್ರಾಮಾ ಲಕ್ಕ ತೋಜುಂಡು ಅವೆಂಡ ನಮ್ಮ ಬಗ್ಗೆ ಗೊತ್ತುಪ್ಪು ಜತೆ ಸೊ ಅಂಚದವು ಡ್ರಾಮಾ ಲಕ್ಕ ಪುರ ಆರ್ಟಿಫಿಷಿಯಲ್ ಸ್ಮೈಲ್ ಲಕ್ಕ ಪುರ ತೋಜುಂಡು ಐತ ಬಗ್ಗೆ ಇಂಕ ಚೂರ್ಲ ಪ್ರಾಬ್ಲಮ್ ಇಜ್ಜಿ ಗೈಸ್ ದಯಪಂಡ ಖುಷಿ ಆ್ಯಂಡ್ ಬಿಕಾಸ್ ಇಂಕ ಕಮೆಂಟ್ಸ್ ಪಾಡ್ದು ಎಂಕ ಐಟ್ ಕರೆಕ್ಷನ್ ಮನ್ಪೆರುಂಡತೆ ಇಂಕೊಂಚೂರು ಈಸಿ ಆಪುಂಡು ಕಮೆಂಟ್ಸ್ ಅಂಚ ಪುರ ಬತ್ತಂಡ ಎನ್ನ ಮಿಸ್ಟೇಕ್ ದಾದಂದು ಜನಕ್ಲೆಗೋ ಇಷ್ಟ ಆಪುಂಡು ನೆಕ್ಸ್ಟ್ ಏನೋ ಕರೆಕ್ಟ್ ಮಂತು ನೋಡು ಪಂದು ಇಂಕ್ ಈಸಿ ಆಪುಂಡು ಗೊತ್ತಾಂಡೆ ಸೊ ಐಕ್ ಬೋಡದು ಯಾನೊಂದೆಂದ ಆ್ಯಪನೊಂದುಲ್ಲೆ ಪಂಡ ಯಾನಿತ್ತ ಪೊಂಜೋಗು ರಿಯಾಕ್ಟ್ ಮನ್ಪುನಗುಂಡತೆ ಕೆಲವರಿಗೆ ಬೇಜಾರ್ಲಾವು ಮೊಲ್ ದೀಕ್ಷಾ ಕಮೆಂಟ್ಸ್ ಪಾಡ್ನೆಕ್ ಇಂಚೆಂಚ ಪಂಡಲ್ ಮಾರೆ ಇಂಕ್ಲ ಕಮೆಂಟ್ಸ್ಗಳಾದುಪ್ಪುಂಡು ಆಂಡ ನಿಕ್ಲವು ಏರ್ನ ಕಮೆಂಟ್ಸ್ಗಳೇನು ರಿಪ್ಲೈ ಮಂತೊಂದಿಜ್ಜಿ ಗೈಸ್ ಬೇಜಾರು ಮಲ್ಪೋಚಿ ಏರ್ನ ಒರಿಯನ ಕಮೆಂಟ್ಸ್ಗಳೇನು ರಿಪ್ಲೈ ಮಂತೊಂದಿಜ್ಜಿ ನನ್ನ ಲಾತಿ ಎನ್ನ ದಾದನ ರಾಂಗ್ ಇತ್ತಂಡ ಕರೆಕ್ಷನ್ ಮನ್ಪೆರ್ತನ ನನ್ನ ಲಾತಿ ನಿಕ್ಕಲು ಇಂಕ್ ಕಮೆಂಟ್ಸ್ ಪಾಡ್ಲೆ ಎನ್ನ ರಾಂಗ್ ಇತ್ತನೆ ಖಂಡಿತವಾದ್ಲ ಕರೆಕ್ಷನ್ ಮಂತೊಡ್ವೆ ಬೊಕ್ಕ ತೆಲಿಪುನದಾದ ಗೊತ್ತಾನೆ ಏನೊಂಚೂರು ತೆಲಿಪುನ್ ಜಾಸ್ತಿ ಏನೊಂಚೂರು ನನ್ನ ಕಮ್ಮಿ ಮಂತೊನ್ವೆ ಏನೊಂಚೂರು ಮುಟಿನೆಕ್ ಪತ್ತಿನಾಗ ಒಂಚೂರು ಜಲಿಪುನ್ ಜಾಸ್ತಿ ಇಂಕ ಅಭ್ಯಾಸ ಅದು ಪೋತುಂಡು ಸೊ ಅಂಚ ಅದು ಓಕೆ ನಾನು ಏನು ಕರೆಕ್ಷನ್ ಮಂತೊನ್ವೆ ಬಟ್ ಇತ್ತೆ ವಿಷಯಕ್ಕೆ ಬರ್ಕದಾದ ಪಂಡ ಈ ಸೈಡ್ ಒಂಜಿ ಕಮೆಂಟ್ ತೂಲೆ ಒಂಜಿ ಪೊಂಜು ಸುರೇಖ ಪನ್ಪಿನಾರ್ ಒಂಜಿ ಕಮೆಂಟ್ ಪಾಡ್ದೇರು ದಾದೆ ಪಂಡ ಏತ್ ತೆಲಿಪುವ ನಿಕ್ಕಿ ನಿಜವಾದ್ಲ ಮತಿ ಮಂದನ ದಾಲ ಎಡ್ಡೆ ಅಪ್ಪುಜ್ಜಿ ತುಯ್ಯರೆ ಅಪ್ಪೆ ಮಗಲ್ನ ಅಬತಾರ ಕುದ್ರೋಳಿಗ್ ಪಾಪಾತ ಅಲ ನಡು ರೋಡುಡು ತೆಲ್ತೊಂದು ಉಂತು ಈ ಪೊಂಜೋ ಪಾಡ್ದಿನ ಕಮೆಂಟ್ಸ್ ಸುರೇಖ ಪನ್ಪಿನಾರ್ ಈ ಸೈಡ್ ಪಾಡ್ವೆ ತೂಲೆ ಎಂಕ್ ಆರ್ ಮಲ್ದಿನ ಕಮೆಂಟೆಡ್ ಎಂಕ್ ರಡ್ ನೆರ್ತುವೆರ್ಂಡಲುಂಡತೆ ಎಂಕ್ ಬೇಜಾರಿತ್ತನ್ ಅಪೊಂಜು ಎಂಕ್ ರಡ್ ನೆರ್ತುಂಡಲ ಯಾನ್ ತೂತ್ವೆ ಬುಡ್ತ್ವೆ ಆಲ್ಮೋಸ್ಟ್ ಎಂಕ್ ಬೈದಿನ ಬೈದಿನ ಬ್ಯಾಡ್ ಕಮೆಂಟ್ಸ್ ನೋಡತ್ತೆ ಯಾನಕ್ಲಿಗ್ ಟೈಪಿಂಗ್ ರಿಪ್ಲೈ ಪಾಡ್ದುಪ್ಪೆ ದಾದಾಂಡಲ ಬಟ್ ಎಂಕ್ ಕೆಲವೊಂಜಿ ಕಮೆಂಟ್ಸ್ ತೆಲ್ತಿದ್ದು ಬುಡ್ಪೆ ಗೊತ್ತಾನೆ ಎಂಕ್ ಅವು ಮಲ್ಲನೆ ಮಲ್ಪುಜಾನ್ ವಿಷಯನೇ ಮಲ್ಪುಜವು ಅಂಡ್ ಈ ಪೊಂಜೋ ಪಾಡ್ದಿನ ಕಮೆಂಟಿಗೆ ನೀನು ದಾಯೆ ರಿಯಾಕ್ಟ್ ಮಲ್ತೊಂದುಲ್ಲೆ ಪಂಡ ಆ ಪೊಂಜೋ ಸುರುಕಾದಕ್ಕೇನುಂಡು ಸುರೇಖ ಮೇಡಮ್ ಇರೇಗೆ ಪನ್ಪುನು ಇರ್ತು ಓನುಲ್ಲರಂದು ಗೊತ್ತುಂಡು ಐಕ್ ಬೋಡದೇನು ಇರೇಗೆ ಪನೊಂದುಲ್ಲೆ ಕಿವಿ ಕೊಡ್ದುಕೇನ್ಲೆ ಸುರುಕಾದೀರ್ ಎಂಕ್ ಕೇಂದರ್ ನಿಕ್ ಮತಿ ಮಂದನ ಅಂದ್ ಕೇಂದರತೆ ಎಂಕ್ ಮತಿ ಮಂದ ಇತ್ತುದುಂಡ ಯಾನ್ ಯೂಟ್ಯೂಬ್ ಚಾನಲ್ ಕ್ರಿಯೇಟ್ ಮಲ್ತದ್ದು ಬಂಗ ಬತ್ತದ್ದು ಇತ್ತೆ ಇರ್ನೇದ್ರೊಡು ಕುಲೊಂದು ಯಾನ್ ಪಾತೆರ್ದೆ ಗೊತ್ತಾಂಡೆ ಆತ ಮತಿ ಮಂದ ಇತ್ತುದುಂಡ ಯಾನ್ ಪಾತೆರ್ದೆ ಅವತ್ತಂದೆ ಕಂಡೆ ಒರ್ಮಂಟಿರ್ದು 5 ಗಂಟೆ ಮುಟ್ಟ ಬೇಲೆ ಪೋಪೆ ಯಾನ್ ಐದ್ ಬೊಕ್ಕ ಏನು ಟ್ಯೂಷನ್ ಕೊರ್ರೆ ಪೋಪೆ ಟ್ಯೂಷನ್ ಹೊಡೆದು ಬೊಕ್ಕ ಭಯ ಬತ್ತದು ಕೂಡ ಯೂಟ್ಯೂಬ್ ಚಾನಲ್ ಉಂಡತಿ ಏನು ಓ ವ್ಲಾಗ್ ಪಾಡ್ದುಪ್ಪೆ ಅವೇನು ಪೂರ ಎಡಿಟ್ ಮಂತ್ ಐಟ್ ಬೇಲೆ ಮಲ್ಪೆ ಸೊ ಮತಿ ಮಂದೆ ಇತ್ತುದುಂಡ ಈತ್ ಬೇಲೆ ಮಲ್ದೆ
ಇತ್ತೆ ಎಂಕ ಒಂದುಂಡು ಎಂಕ್ ಮತಿ ಮಂದನ ಇರೇ ಮತಿ ಮಂದನ ಅಂದ್ ಕೇನ್ನೆ ಕೊಂಚ ಅರ್ಥ ಬೋಡತೆ ನಿಕ್ಕ ಮತಿ ಮಂದನ ಅಂದ್ ಕೇಂದರತೆ ಎಂಕ್ ಮತಿ ಮಂದೆ ತುದುಂಡ ಯಾನ್ ಈತ್ ಬೇಲೆ ಮಲ್ದೆ ದಾದ ಮಲ್ದುವೆ ಇಂಕೆ ಗೊತ್ತಾತನ್ ಅರ್ಥ ಅಂಡತೆ ಐದಕ್ಕ ಬತ್ತಾರ ಕಟ್ಟುನ ಜಾಸ್ತಿ ಹಾಕೊಂಡು ತುಯ್ಯ ರೆಡ್ಡೆ ಹಾಪುಜಿನ್ ಪಂಡರತೆ ಯಾನು ಓಲಾಂಡಲ ಬತ್ತದ ಬಂತೇನ ಮೇಡಮ್ ಎನ್ನ ವ್ಲಾಗುನ್ ತುಲ್ಲೆ ಸುರಕ್ಕೆ ಮೇಡಮ್ ಬಲ್ಲೆ ಎನ್ನ ವ್ಲಾಗ್ ತುಲ್ಲೆ ಪ್ಲೀಸ್ ಇರು ವ್ಲಾಗ್ ತುಯ್ಜಿನ ಎನ್ನ ವ್ಲಾಗ್ ತುಂಬು ಪೋಪುಜಿಂದು ಓಲಾಂಡಲ ಎನ್ನ ಬತ್ ಪಂತೇನ ಇರಗ್ ಇಷ್ಟ ಇಜ ಮ್ಯಾಮ್ ಸ್ಕಿಪ್ ಮನ್ಪ್ಲೇತಾ ಸ್ಕಿಪ್ ಮನ್ಪ್ಲೇರ್ ತೂಪುರನೆ ಬುರ್ಚಿ ಅಗತ್ಯನೇ ಇಜ್ಜಿ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಉಂಡತೆ ಇಂಕ್ ಮೋಕೆ ಪೋರ್ಪು ನಕ್ಲು ಏತ ಜನ ಉಲ್ಲೇರ್ ಬಣ್ಣ ಮಸ್ತ್ ಜನ ಉಲ್ಲೇರ್ ಇಂಕ ಅಕ್ಲ ಮೋಕೆಡ್ ಉಂಡತೆ ಇಂಕ್ ಬಂಜರಾಪು ನಿಜವಾದ್ಲು ಪನೋಡಾಂಡ ಯಾನ್ ಆಕ್ಚುಲಿ ವ್ಲಾಗ್ ಮನ್ಪುನ ಹಿಡ್ದು ಯಾನ್ ಮಸ್ತ್ ಜನಕ್ಲ ಉಂಡತ್ತೆ ಇಂಕ್ ಪ್ರೀತಿ ತಿಕ್ಕದನ್ ಗೊತ್ತಾಂಡೆ ಇಂಕ್ ಮಸ್ತ್ ಪಣ ಮಸ್ತ್ ಮೋಕೆ ತಿಕ್ಕದನ್ ಇಂಕ್ ಓಲಾಂಡಲ ಪೋನಾಗ ಎನ್ನ ಸಬ್ಸ್ಕ್ರೈಬರ್ ಪೂರ ತಿಕ್ಕನಾಗುಂಡತೆ ಅಕ್ಲೊಂದು ರಡ್ಡು ಪಾತೇರು ಇರತ್ತೆ ಐಟೆ ಎನ್ನ ಬಂಜಿ ತಿಂಜುಂಡು ಯಾಂದಲ ಮಲ್ಲ ಯೂಟ್ಯೂಬರ್ದ ಅಲತ್ತಿ ಯಾನ್ ಇತ್ತೆ ಸ್ಟೆಪ್ ಬೈ ಸ್ಟೆಪ್ ದಿಯೋದು ಪುನಲ್ ಅಲ್ಪಲ ಏನನ್ನು ಗುರ್ತಪತ್ತದ ಎಂಡ ಪಾತೇರುವೇರ್ ಪನ್ನಾಗ ಇಂಕ್ ಅವೇ ಯಾವುಂಡು ಗೊತ್ತಾಂಡೆ ಇರ್ನ ಇಂಚಿಂದ ಕಮೆಂಟ್ಸ್ ಮತಿ ಮಂದನ ಬತ್ತಾರ ಬೊಡ್ಚಿ ಇಂಕ್ ಐಟಿ ಇರ್ನ ಕಮೆಂಟ್ಸ್ ಅಂಚಿಂದ ಇರ್ನ ಕಮೆಂಟ್ಸ್ ಪಾಡ್ನಲ ಬೊಡ್ಚಿ ಇರೆನ್ನ ವ್ಲಾಗ್ ತೂಪುನಲ ಬೊಡ್ಚಿ ಅನಿರಡ ತೂಪುಲೆಂದು ಪನ್ಪುನಲ ಬೊಡ್ಚಿ ಇರೆಗ್ ಎಡಾಪುಜ ಸ್ಕಿಪ್ ಮನ್ಪ್ಲೆತಾ ಯಾನ್ ಪನ್ಪುನೆ ಇಜ್ಜಿ ಒತ್ತಾಯಲ ಮನ್ಪುಜಿ ಓಕೆ ಯಾನ್ ಎನ್ನ ಸಬ್ಸ್ಕ್ರೈಬ್ ಅನ್ನಕ್ಲ ಪನ್ಪೆ ಗೊತ್ತಾಂಡೆ ಫಸ್ಟ್ ಟೈಮ್ ಒಂಥರ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆ ನೀಕ್ಲ ಫ್ರೆಂಡ್ಸ್ ಮಕ್ಕಳಿಗೆ ಪೂರ ಶೇರ್ ಮನ್ಪ್ಲೇನ್ ಪಲ್ಪೆಂದು ಆಂಡ ದಾದೆಕ್ ಪನ್ಪುನಿ ಯಾನ್ ದಾಪಂಡ ಏನನ್ ಮಸ್ತ್ ಮೋಕೆ ಮಲ್ಪುವೆರತೆ ಐಕ್ ಬೋಡಾದ ಯಾನ್ ಪನ್ಪುನ್ ಇಂಚ ಮತಿ ಮಂದದ ಬೊಕ್ಕ ಅಬತಾರದ ಪೂರ ಇಂಕ್ ಡೌಟ್ ಇರ್ನ ಅಬತಾರಲ್ಲ ಜಾಸ್ತಿ ಆಪುಂಡು ಇರ ಅಬತಾರ ಜಾಸ್ತಿ ಆದ ಎಂದು ಕಮೆಂಟ್ನು ಅರ್ಧಂಬರ್ಧಂ ಟೈಪ್ ಮಂತ್ ಪಾರ್ದಿನಿ ಓದೇರ್ನೆ 10 ನಿಮಿಷ ದೆತ್ತೊಂದೆ ಯಾನ್ ಗೊತ್ತಾಂಡತೆ ಇರೆಗ್ ಆತ್ ಬರೇರೆ ಬಂಗ ಅಂದಿತ್ತುದುಂಡ ದಯಗ ನಮ್ನೆ ಉದ್ದ ಪಾಡ್ದೊಡಿತ್ತು ರಡ್ಡು ನೆರ್ತುವರ್ನಲ ಆತ್ವತ ಇಂಕ್ ವ್ಲಾಗ್ ಮನ್ಪುನಲ ಒರಿದು ಐದು ಒಕ್ಕ ಈರ ಅವ್ರು ರಡ್ಡು ಪಂತುಂಡಲ ಯಾನ್ ಇರೆಗ್ ರಿಯಾಕ್ಟ್ ಮಲ್ದಯೆ ಟೈಪ್ ಮಂತ್ ಮೆಸೇಜ್ ಪಾಡ್ವೆ ಬೋಡಿತನ ಅರ್ಥ ಮಂತೊನ್ಲೇಜಿನ ಕುಲ್ಲೆ ಪಂದ್ ಬಟ್ ಈರು ಐತೊಟ್ಟಿಗೆ ಕುಡೊಂಜಿ ಪಾಡ್ದಾರ ಗೊತ್ತಂಡಿ ಕುದ್ರೋಳಿಗೆ ಪಾಪ ಆತ ಅಲ್ಲಿ ನಡು ರೋಡು ತೆಲ್ತಂದು ಉಂಟು ಅತ ಯಾನೊಂಜಿರಡ ಕೇನ್ನು ಈತ ವ್ಲಾಗ್ ಮನ್ಪನಾಗ ತೆಲ್ತೇನೆ ಬನ್ಕ ಒಂಜಿ ಮಸ್ತ್ ತೆಲ್ತೇನೆ ಬನ್ಕ ಪಟ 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 ಕಟ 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 ತೆಲ್ತೇನೆ ಬನ್ಕ ತಪ್ಪಾಂಡೆ ಬನ್ಕ ಅವೇನು ಸರಿ ಮಂತೊಂಡ್ರೆ ಒಂಜಿ ಬೇತೆ ಉಪ್ಪುಂಡು ಗೊತ್ತಾಂಡೆ ಐಕ್ ಬೋಡಾದ ಯಾನ್ ಕುದ್ರೋಳಿಗೆ ಬೋದು ನಡು ರೋಡ್ ಉಂಟದು ತೆಲುಪು ನಂಚಿಂದ ದಾದೊಂಡು ಈರ್ ಪನ್ಪುನಿಗೆ ಒಂಜಿ ಮೀನಿಂಗ್ ಉಂಡ ಅತ್ ಫಸ್ಟ್ ಆಫ್ ಆಲ್ ಇಂಕ್ ಅಂಚಿಂದ ಗತಿಗೆ ಹಿಡ್ದ ಅಲ್ಲ ಬೈಜ್ಜಿ ಇಂಕ್ ಅಂಚಿಂದ ಸಿಚುವೇಶನ್ ಬೈದಿಲ್ಲ ಇಜ್ಜಿ ಬೊಕ್ಕ ಇಂಕ್ ನಡು ರೋಡ್ ಪೋದು ತೆಲ್ತದ ಅಭ್ಯಾಸ ಅಲ್ಲ ಇಜ್ಜಿ ಓಲಾಂಡ ಇರೆಗ ಅಭ್ಯಾಸ ಇತ್ತಂಡ ಈರ್ ಪೋದು ತಿಳಿಪ್ಲಿ ಈರ್ ನನೋರಿಯಾಗ ಪಂಡ್ರೆ ಬರೊಚ್ಚಿ ಇರೆಗೋಲ ಅಭ್ಯಾಸ ಉಂಡದು ಪೋಡಿ ಇರ ಇಂಚ ಕೊಡೋರಿಯಾಗ ಪನೋಡಾಂಡ ಪೋ ನಡು ರೋಡ್ ಉಂಟುದು ತೆಲಿಪು ಅಂಚೆ ಇಂಚಾಗ ಎಂಟು ಕುದ್ರೊಳಿ ಪೋಪತ್ತ ಪೋದು ನಡು ರೋಡ್ ಉಂಟು ತೆಲಿಪು ಪನೋಡಾಂಡ ಇರೆಗ ಅವ ಅಭ್ಯಾಸ ಇತ್ತದತೆ ಪನ್ಪುನು ಕುಡೋರಿಯಾಗ ಪನ್ಪುನಾಂಡ ಇರೆಗ ಅಭ್ಯಾಸ ಇಪ್ಪೊಡೆವು ಒಂಜಿ ವೇಳೆ ಇರ್ ನೆಕ್ಸ್ಟ್ ಪೋದು ಅಂಚ ಕುದ್ರೋಳಿ ಪೋದು ನಡು ರೋಡ್ ಉಂಟು ತೆಲಿಪೊರಂಡ ಎಂಕ್ ಪಲ್ಲೆ ಮೆಸೇಜ್ ಮಂತ್ ಪಲ್ಲೆ ಅರ್ಧಂಬರ್ಧ ಮೆಸೇಜ್ ಆಣ ಮಲ್ಲೆ ಜಾನ ಒಂಜಿ ಅರ್ಥ ಮಂತೊನ್ವೆ ಮೆಸೇಜ್ ಮಂತ್ ಪಲ್ಲೆ ಬತ್ತದ ಯಾನ್ ಇರ್ನ ಒಂಜಿ ವಿಡಿಯೋ ಮನ್ಪೆ ಸೊ ಯೂಟ್ಯೂಬ್ ಪಾಡ್ಗ ಒಂಚೂರು ಏನೋ ವಿಡಿಯೋ ಫೇಮಸ್ ಆಡಲ್ಲ ಆವಂದೆ ಬೊಕ್ಕೊಂಜಿ ಯಾನಿರೆ ಪನ್ಪುನಾಂಡ ಈರು ಒಂಜಿ ವೇಳೆ ಎಂಕ್ ಗೊತ್ತುಜಿ ಈರ್ ಏರ್ ಪಂದ್ ಸುರೇಖಾ ಮೇಡಮ್ ಸುರೇಖಾ ಪನ್ಪುನಾರೆ ಪನ್ಪುನು ಈರ್ ಏರ್ ಪಂದ್ ಎಂಕ್ ಗೊತ್ತುಜಿ ಒಂಜಿ ವೇಳೆ ಈರ್ ಎನ್ನ ಏಜ್ದಾರೆ ಆತುಂಡ ಈರೆಗೆ ಎಂಚ ಮನಸ್ ಬೈದು ಪಂಡ್ರೆ ಈರು ಒಂಜಿ ಪೊಣ್ಣು ಮಗಲಾದ್ ನನೊಂಜಿ ಪೊಣ್ಣು ಮಗಲಿಗ್ ಕುದ್ರೋಲಿಡ್ ನಡು ರೋಡ್ ಉಂತುದು ಪೋದು ತೆಲಿಪುಂದು ಪಂಡರತೆ ಈರು ಒಂಜಿ ವೇಳೆ ಎನ್ನ ಏಜ್ದಾರೆ ಅಂದ ಈರ್ ಪೋದು ಸೇಮ್ ಮಲ್ಪುವರ ಅತ್ ಈರೆಗ ಅಭ್ಯಾಸ ಉಂಡ ಇಜ್ಜ ಗೊತ್ತು ಜಾವ್ ಸೆಕೆಂಡರಿ ಮಲ್ಪುವರ ಬೊಡ್ಚಿ ಎನ್ನ ಏಜ್ದಾರ ಅತ್ತೆ ಬನ್ಗೆ ಏನಾರ್ದು ಮಲ್ಲಾರೆನ್ ಪತ್ಗ ಒಂಜಿ ವೇಳೆ ಏನಾರ್ದು ಮಲ್ಲಾರ್ ಮಿನಿ ಆದಿತ್ತುದುಂಡ ಇರೆಗ್ ಎನ್ನ ಏಜಿಗೆ ಬೈದು ಮಗಲಿತ್ತುದು ಅಂಡ ಇರ್ನ ಮಗಲಿನ ಅಂಚ ನಡು ರೋಡು ಕುದ್ರೋಲಿಡ್ ಪೋದು ಉಂತದು ತೆಲಿಪವರ ಕುದ್ರೋಲಿಡ್ ಬಿಡ್ಲೆ ಒಲ್ಪಾಣಲ ಪೋದು ಇರ್ ತೆಲಿಪುಂದು ಪಂತ್ವರ ನರಮನೆ ಗುಂಡತ್ತೆ ಒರಿಯಾಗ ಒಂಜಿ ಒರಿಯನ ಬಗ್ಗೆ ಗೊತ್ತಿಜಂದೆ ಒಟ್ರಾಶಿ ಕಮೆಂಟ್ ಪಾಡ್ರೆ ಬಲ್ಲಿ ಯಾನೆಂಕ ಆಕ್ಚುಲಿ ಉಂಡತ್ತೆ ಇರ್ ರಡ್ಡು ಮೋನಿಗ್ ಪಂಡ ಇಂಚೆಂಕ್ ಬೇಜಾರೈಲಿ ಇರ್ನೊಂದುವೇ ವಿಷಯ ಲಾಸ್ಟ್ ಒಂಜಿ ಸೆಂಟೆನ್ಸ್ ಉಂಡತ್ತೆ ಕುದ್ರೋಲಿಡ್ ಪೋದು ನಡು ರೋಡ್ ಉಂಟು ತೆಲಿಪು ಪಂಡತ್ತೆ ಅವು ಒಂಜಿ ಮಸ್ತ್ ಪಂಡ ಮಸ್ತ್ ಹರ್ಟಾನ್ ಎಂಕ್ ಐಕ್ ಬೋಡದೆ ಯಾನಿರೆಗ್ ರಿಯಾಕ್ಟ್ ಮಲ್ತೊಂದುಲೆ ಬುಂಡ ಬೇತೆ ಒಯ್ಕ್ಲತ್ತು ಒಂಜಿ ಪೊಣ್ಣಾಗ ಪೊಣ್ಣು ಶತ್ರುದ್ ಮನ್ಪರತೆ ನಿಕ್ಲಾಂಚಿಂದಕ್ಲೇನ್ ತೂದು ಕಲ್ಪೋಡು ಒಂಜಿ ತೆಲ್ತೇನೆ ಪನ್ಕ ಏತೋ ಅಪ್ಪೆನಕುಲು ಎಂಕ್ ಪನ್ಪೇರು ಒಂಚೂರು ಕಮ್ಮಿ ಮನ್ಪ್ಲೆ ತೆಲಿಪುನ ಇರಿಟೇಷನ್ ಆಪುಂಡು ಕೇಂದ್ರೆ ಏತೋ ಅಕ್ಕನಕುಲು ಪಂತೇರು ಏತೋ ಅಣ್ಣನಕುಲು ಪಂತೇರು ಹೂವರ ತೆಲಿಪೋಚಿ ಒಂತೆ ಕಮ್ಮಿ ಮನ್ಪ್ಲೆ ಯಾಂದೆ ತೊಂದು ಜನವೇನು ಯಾನಕ್ಲಿಗೆ ರಿಪ್ಲೈ ಮಲ್ದೆ ಓಕೆ ಶೂರ್ ಯಾನ್ ಕಮ್ಮಿ ಮಲ್ಪೆ ಓಕೆ ಯಾನ್ ಕರೆಕ್ಟ್ ಮಂತೋನ್ವೆ ಬಂದು ಯಾನ್ ರಿಪ್ಲೈ ಮಲ್ದೆ ದೇಪಂಡೆ ಎನ್ನ ಮಿಸ್ಟೇಕ್ ನಕುಲು ಅಲ್ಪ ನೋಟಿಫೈ ಮಲ್ತ್ ಪಂಡೇರು ಗೊತ್ತಂಡೆ ನೋಟಿಸ್ ಮಲ್ತೇರು ಸೊ ಅಕುಲು ಎನ್ನ ಮಿಸ್ಟೇಕ್ ನೋಟಿಸ್ ಮಲ್ತ್ ಪನ್ನಾಗ ಅವಿನ ಅಂದೆ ತೊನ್ನ ಎನ್ನ ಜವಾಬ್ದಾರಿ ಗೊತ್ತಂಡೆ ಎನ್ನ ರೆಸ್ಪಾನ್ಸಿಬಿಲಿಟಿ ಅವು ಬುಡ್ದು ಅಲ್ಪ ಪೋದು ನಲಿಪು ಮುಲ್ಪ ಪೋದು ನಲಿಪು ಪಂಡ್ರೆ ಈರೇರು
ಈ ರೇರ್ ಅಂದ್ಯಾನ್ ಫಸ್ಟ್ ಆಫ್ ಆಲ್ ಕೇನು ಅರ್ಥ ಅಂಡೆ ನನ್ನ ಎಂಕಂದತ್ತಿ ನನ್ನ ಒವೇ ಯೂಟ್ಯೂಬರ್ಗ್ಲ ಅಲ್ಪ ಪೋದು ನಲಿಪು ಮುಲ್ಪ ಪೋದು ನಲಿಪು ಅಂಚ ಇಂಚ ಮತಿ ಮಂದನ ಅವು ಪೂರ ಕಮೆಂಟ್ ಪಾಡ್ರೆ ಬಲ್ಲಿ ಐಕ್ ಬೋಡದೆ ಇರೇಗ್ ರಿಯಾಕ್ಟ್ ಮಾಡ್ತೀನಿ ಒಂದು ವೇಳೆ ಎಂಕ್ಲೆಗ್ ಮತಿ ಮಂದ ಆತು ನಲ್ಲಿ ಇರೇಗ್ ಟೆನ್ಷನ್ ಮನ್ಪುನ ಅವಶ್ಯಕತೆ ನಿಜ ಅಂಡ ಯಾಪಣ ಎಂಕ್ಲೆ ಇಲ್ಲದಾಕಲ್ ತೂನು ಎಂಕ್ಲೆ ಮತಿ ಮಂದ ಆಡ ಇರೇದಾದ ಟೆನ್ಷನ್ ಈರ್ ಖರ್ಚಿ ತುಪ್ಪಾರ ನಿಜತೆ ಸೊ ಗೈಸ್ ಎಂಕ್ ಆಕ್ಚುಲಿ ಆ ಪೊಂಜೋಗು ರಿಯಾಕ್ಟ್ ಮನ್ಪೆರಗ್ ಬೋಡಾದ್ಯಾನ್ ಈತ ಮಾತ ಪಾತೇರಿ ನಿಕ್ಲೆಗ್ ಆವು ದೀಕ್ಷದ ಈ ನಮ್ನೆ ಪಾತೇರೊಂದುಲ್ಲಂದು ಬಟ್ ಎಂಕ್ ಅವು ಮಸ್ತ್ ಪಣ ಮಸ್ತ್ ಹರ್ಟ್ ಆಂಡ್ ಗೈಸ್ ಎಂಕ್ ಏರ್ಲೆ ಎಂಕ್ ಅಂಚ ಪಂದುಪ್ಪಯರು ನಡು ರೋಡ್ ಪೋದು ನಲಿಪು ಅಂಚ ಮಲ್ಪು ಇಂಚ ಮಲ್ಪು ಪನ್ಲೆ ಒಂಚೂರು ಎಡ್ಡೆಡ್ ಪನ್ಲೆ ಅಂದೆ ತೊನ್ವೆ ಯಾನ್ ಇಡೆ ಮುಟ್ಟಲೆ ಅನ್ ಎನ್ನ ಏರೆಗೆ ಅದು ಪಡಿ ಅನ್ ಕಮೆಂಟ್ಸ್ ರಿಪ್ಲೈ ಮಲ್ದಿಜ್ ಗೊತ್ತಾಂಡಿ ಅವತ್ತಂದೆ ಈ ನಮ್ನೆ ಕಮೆಂಟ್ಗೆ ಅನ್ ರಿಪ್ಲೈ ಮಲ್ತು ಫಸ್ಟ್ ಟೈಮ್ ಏನ್ ಕಮೆಂಟಿಗೆ ರಿಪ್ಲೈ ಮಲ್ತಿತ್ತಂಡಲ್ಲ ಓಲ ಎಂಕ್ ಅವು ಲಾಗ್ ಮಂತ್ ಪನ್ಲೆ ಆತರ ದಾಲ ಪನ್ಲೆ ಪಂದಿತ್ತಂಡ ಐಕೆ ಅನ್ ರಿಪ್ಲೈ ಮಂದೆ ಬುಂಡ ಇಂಚ ಬೈದಿನ ಕಮೆಂಟ್ಸ್ಗೆ ಅನ್ ಇಂಚ ನೆರ್ದುಂಡತೆ ಒಂದು ನೆರ್ನೆಯಾನ್ ನೆರ್ದ್ಯಾನ್ ಕಮೆಂಟ್ಸ್ ಯಾನ್ ಇಡ್ಡೆ ಮುಟ್ಟ ಏರೆಗ್ಲ ಮಂದಜಿ ಇಂಚಾನ್ ರಿಯಾಕ್ಟ್ ಮನ್ಪೆರ್ಲ ಪೋತಿದ್ದೆ ಯಾಪಣ ಇಂಕ್ ಬೊಡ್ಚಿ ಗೊತ್ತಾಂಡೆವು ಈವನ್ ಯಾನ್ ಒಂಜಿ ಯೂಟ್ಯೂಬರ್ ಆದ್ ಪಂಡ ಒಂಜಿ ಯೂಟ್ಯೂಬರ್ ಆದ್ ಇಂಕ್ ಮಾತೆಲ್ಲ ಅನ್ನದೆ ತೊನೋಡು ಆಪುಂಡು ಇಂಕ್ ಪ್ಲಸ್ ಅವಡು ಮೈನಸ್ ಅವಡು ಯಾನ್ ಮಾತೆಲ್ಲ ಅಂದೆ ತೊನೋಡು ಆಪುಂಡು ನೆಗೆಟಿವ್ ಕಮೆಂಟ್ ನೇರ್ದ ಕಡೆ ಬೈದನ್ ಗೈಸ್ ಯಾನ್ ಅವ್ ತೂದಿ ಅಂತ ಎಲ್ತು ಬುಡ್ತೀನಿ ನಾನು ಎಂಕೈಕ್ ರಿಯಾಕ್ಟ್ ಮನ್ಪುದು ಪಂತಿನಕ್ಲು ಎತ್ತೋ ಜನಲ್ಲ ಯಾನು ಉಪ್ಪಡಿಯ ಮಲ್ಲೇಜ್ ಬಂದು ಬುಡ್ತೀನಲ್ಲ ಬಟ್ ಈ ಪೊಂಜೋನ ಕಮೆಂಟ್ ಉಂಡತೆ ಇಂಕ್ ದಾದಾನ ಇಂಕ್ ಕಾಂಡೆ ಇಂಕ ಪೊಂಜೋನ ಕಮೆಂಟ್ ತೂಯಿನಾಡ್ದಿಂಚ ಉಂಡತೆ ಇಂಕ್ ಅರೆಗ ಆನ್ಸರ್ ಮಲ್ಪೋಡುಂದೆ ಇತ್ತುಂಡು ಬಟ್ ಯಾನ್ ಅರೆಗ್ ಕಮೆಂಟ್ಸ್ ಯಾನು ಟೈಪ್ ಮಲ್ತು ಪಾಡ್ಗಂದಿತ್ತೆ ಬಟ್ ಅರೆಗ್ ಓದರೆ ಬರ್ಪುಡ ಇಜ್ಜಾನ ಇಂಕ ಕರೆಕ್ಟ್ ಗೊತ್ತಿಜಂಡ ಯಾಪಂಡ ಆರು ಬರಿತೀನಲ್ಲ ಅರ್ಧಂಬರ್ಧ ಇತ್ತುಂಡು ಸೊ ಅಂಚಾದಾರ್ಗೆ ಓದರ್ಲೆ ಯಾನು ನೆರ್ದು ಪಾಂಡ ಓದ್ವೇರೆ ಇಜ್ಜರ ಗೊತ್ತು ಜತೆ ಓದು ಸ್ಕಿಪ್ ಬಂಡ ನೋಟಿಫಿಕೇಶನ್ ಪೋಂಡಲ್ಲ ಆಗ್ಲೇ ಗೊತ್ತಾಪ್ಜಿ ಕೆಲವೇರೆಗೆ ಅವೇನು ಇಂಚು ತೂಪು ಮಂದ ಅವು ಗೊತ್ತಾಪಣ ಇಜ್ಜಾನ ಇಂಕ್ಲ ಗೊತ್ತುಜಿ ಕಮೆಂಟ್ ರಿಯಾಕ್ಟ್ ಮಂತ್ ಪಾತೆರ್ಡ ಅರೆಗೆ ಒಂಚೂರು ಗೊತ್ತಾಪಣತೆ ಸೊ ಐಕ್ ಬೋರ್ಡ್ ಅದು ಏನು ಅಂತೀನಿ ನೇರ್ದು ಏರೆಗಾಂಡಲ್ಲ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲಿಗೆ ಅತ್ತು ಹೊಸತಾದ ಎನ್ನ ಚಾನಲ್ ಏರಾಂಡಲ್ಲ ತೋಂದಿತ್ತಂಡ ನಿಕ್ಲಿಗೆ ಬೇಜಾರಾದಿತ್ತಂಡ ಎಂಗೊಂಜಿ ಮಾಪುಪ್ಪಡ್ ಗೈಸ್ ಯಾನ್ ಏರೆಗ್ಲ ಮುಲ್ಪಯಾನ್ ಪಂತಿನತ್ತು ಎಂಕ್ ನಿಕ್ಲು ಪನ್ನೇನೆ ಯಾನ್ ಪಾಸಿಟಿವ್ ಆದ್ದೆ ತೊನ್ವೆ ಬಟ್ ಇಂಚಿಂದ ಅಧಿಕ ಪ್ರಸಂಗದ ಕಮೆಂಟ್ಸ್ ಉಂಡತೆ ಅವೇನ್ ಬಿಲ್ಕುಲ್ ದೆತ್ತನುಜಿ ದಯಪಂಡ ಒಂಜಿ ಪೊಣ್ಣಾಗ ನಡು ರೋಡ್ ಪೋದು ಅಂತ ತೆಲಿಪು ಪಂಡ ಐಕೊಂಜಿ ಅರ್ಥ ಉಂಡೆ ಇಜ್ಜಿ ಒಂಜಿ ಪೊಣ್ಣಾದ ಕೂಡ ಒಂಜಿ ಪೊಣ್ಣಾಗ ಪನ್ನಾಗ ಎಂಚಾವು ಐಕ್ ಬೋಡಾದ ಯಾನಾರಿಗೆ ರಿಯಾಕ್ಟ್ ಮಂತೀನಿ ಬುಂಡ ಸುರೇಖ ಇರೇಗೆ ಪನೋದಿಲ್ಲ ಐಕ್ ಬೋಡಾದ ಇರೇಗೆ ರಿಯಾಕ್ಟ್ ಮಂತೆ ಬುಂಡ ಇರ್ನ ಮಿತ್ತು ಉವೇ ಎಂಕ್ ಪರ್ಸ್ನಲ್ ದಾದ ಮನ್ಪುನು ಪರ್ಸ್ನಲ್ ದ್ವೇಷ ಪನ್ಪೆರತಿ ಅವು ಪುರ ಇಂಕ ದಾಲೇಜಿ ಇರಿ ಏರುಂದು ಇಂಕ ಗೊತ್ತುಜ್ಜಿ ಬಟ್ ಇರೇಗೆ ಯಾನ್ ಏರುಂದು ಗೊತ್ತುಂಡು ಅದಾದನ ಐಕ್ ಬೋಡೋದು ಒಲ್ಲ ನಂಜಿಡ್ಲ ಮಲ್ತಾರದಾದನ ಇಂಕ ಅವು ಗೊತ್ತುಜ್ಜಿ ಪಂಡ್ರಾಪ್ ಜತೆ ಕೆಲವೇರು ನಂಜಿಡ್ ಮುರ್ಕುದುಪ್ಪೇರು ಅಕ್ಲೆ ಕೊತ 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 ಕುದಿಯೊಂದುಪ್ಪುಂಡು ದಾದ ಮಲ್ಪುಂಡು ಗೊತ್ತಾಪುಜಿ ಸೊ ಒಂಜಿ ದಾದನಲ್ಲಿ ಪಾಡ್ದು ಬುಡ್ಕ ಮಲ್ಲಿಗೆ ನಂಜಿಡ್ ಪಂದು ಫಸ್ಟ್ ಒಂಜಿ ಪಾಡ್ದು ಬುಡ್ಪೇರು ಗೊತ್ತಾಂಡೆ ಆದುಪ್ಪು ಬಟ್ ಎಂಕೇರುಂದು ಗೊತ್ತಾ ಒಂದಿಜ್ಜಿ ಸೊ ನೇರ್ದು ಬಂದು ಎನ್ನ ಸಬ್ಸ್ಕ್ರೈಬರ್ಗೆ ಏರೆಗಾಂಡಲ ಬೇಜಾರು ಪೂರ ಆದಿತ್ತಂಡ ರಿಯಲಿ ಯಾನು ಸಾರಿಕೆ ಅನ್ನೊಂದುಲ್ಲೆ ಆ ಪೊಂಜೋಡಂತ ಯಾನು ಬಿಲ್ಕುಲ್ ಸಾರಿಕೆ ಎನುಜಿ ದಾಪಂಡ ಆರೇರ್ದು ಎಂಕ ಹರ್ಟ್ ಆತೀನಿ ಏನಾರ್ದು ಆ ಪೊಂಜೋಗ ಹರ್ಟ್ ಆಯ್ರೆ ಚಾನ್ಸ್ ಇಜ್ಜಿ ಆರ್ ರಿಯಾಕ್ಟ್ ಮನ್ ಎಂಕ್ ಪಾಡ್ನಿಕ್ಕೆ ಏನಾರಿಗೆ ರಿಯಾಕ್ಟ್ ಮಾಡ್ತೀನಿ ಬುಡ್ಡ ಯಾನಾದು ಒಕ್ಕುದಾರಿಗದಲ್ಲ ಪಂಡ್ರೆ ಪೋತಿಜಿ ಓಕೆನಾ ಏನು ಇಂದೇನೆ ಇಂಕ ಪನೋಡಿತ್ತನು ಗೈಸ್ ಐಕ್ ಪೋಡೆ ಇಂಕ ಕಾಂಡೆಡ್ ದಿಂಚ ಪನ್ಕ ಅಂದಿತ್ತನು ಆಫೀಸ್ ಇಡಂತೂ ಇಂಕ್ ಮಂಡೆಡ್ ಅವೇ ಇತ್ತಂಡು ಈ ಪೊಂಜೋಗಿ ಇಂಕ ಆನ್ಸರ್ ಮಲ್ಪೋಡು ಇತ್ತಂಡು ಸೊ ಅಂಚಾದಿತ್ತೆ ಟೈಮ್ ಬತ್ತಂಡು ಸೊ ಅಂಚಾದ ಯಾನೊಂಜಿ ವ್ಲಾಗ್ ಮಲ್ತದು ಪನೊಂದು ಲ್ಯಾತೆ ಇನಿ ಈತೆಯನ್ನ ಯಾನು ಈತೆ ಪನೋಡಿತ್ತನ ಐಕ್ ಬೋಡದು ಯಾನು ವ್ಲಾಗ್ ಮಲ್ತೀನಿ ಬಟ್ ಯಾನು ಎಲ್ಲೋ ಒಂದು ಜೆಡ್ಡೆ ವ್ಲಾಗ್ ತಿಕ್ಕುವೆ ಗೈಸ್ ಓಕೆನಾ ಸೊ ಏರ್ಲ ಬೇಜಾರು ಮಲ್ಪೊಚ್ಚಿ ಟಚ್ ಉಪ್ಪುಲೆ ಕಮೆಂಟ್ಸ್ ಪಾಡೋ ಒಂದು ಉಪ್ಪುಲೆ ಯಾನು ಬೇತೆ ಏರ್ನಲ್ಲ ಕಮೆಂಟ್ಸ್ಗೆ ಇಂಚ ರಿಯಾಕ್ಟ್ ಮನ್ಪುಜಿ ಬಟ್ ಅಧಿಕ ಪ್ರಸಂಗದ ಕಮೆಂಟ್ಸ್ ಯಾನು ಬುಡ್ಪುನ್ಲೆ ಇಜ್ಜಿ ಇಂಚ ಅಧಿಕ ಪ್ರಸಂಗದ ಕಮೆಂಟ್ಸ್ ಬತ್ತಂಡ ಇಂಚೆನೇ ಯಾನು ರಿಯಾಕ್ಟ್ ಮನ್ಪೆ ಮಾತೇಕ್ಲೆ ಯಾನು ರಿಯಾಕ್ಟ್ ಮನ್ಪೆರ ಪೋಪುಜಿ ಓಕೆನಾ ಸೊ ಟಚ್ ಡುಪ್ಲೆ ಗೈಸ್ ನಾನು ಈತ್ನೇಟ ಮಿತ್ತು ಕಂತಿನೇಕ ಥ್ಯಾಂಕ್ ಯು ಸೋ ಮಚ್ ಮಾತೇರೆಗ್ಲ ಸಬ್ಸ್ಕ್ರೈಬ್ ಮಂತದೇನ ಚಾನಲ್ ತೋದುಪುನ ಮಾತಾ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ನಮ್ಮ ನೆಕ್ಸ್ಟ್ ತಿಕ್ಕಗ ಅತ್ನೇಟ ಟಾಟಾ.